ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 21/6/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಕ್ಲೆಗ್ ಸ್ಮೃತಿ ಬೈತುಂಡು. ಎಂಕುಲು 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತ. ಇತ್ತೆ ಎಂಕಲ ಇಲ್ಲಾಯಿನ ಶಾಂತಿಧಾಮಗ್ ಪೋಪ ಇಲ್ಲಿಗೆ ಪೋಯರು ನನ ಒಂತೆ ಸಮಯನೇ ಒರಿದುಂಡು. ಪ್ರಶ್ನೆ: ವಾ ಜೋಕ್ಲೆಗ್ ಇಲ್ಲಗ್ ಪೋಪುನ ಸ್ಮೃತಿ ಇಪ್ಪುಂಡು ಅಕ್ಲೆನ ಲಕ್ಷಣ ದಾದ? ಉತ್ತರ: ಅಕುಲು ಈ ಪರತ್ ಪ್ರಪಂಚನು ತೂದುಲ ತೂವಂದಿಲೆಕ ಉಪ್ಪೆರು. ಅಕಲೆಗ್ ಬೇಹದ್ದುದ ವೈರಾಗ್ಯ ಉಪ್ಪುಂಡು. ಉದ್ಯೋಗ ವ್ಯವಹಾರೊಡುತ್ತುಂಡಲ ಐರ್ದ್ ಹಗುರವಾದ್ ಉಪ್ಪೆರು. ಅಲ್ಪ ಮುಲ್ಪ ಬೊರ್ಚಾಂದಿನ ಪಾತೆರೊಡು ತಮ್ಮ ಸಮಯನು ಹಾಳು ಮಲ್ಪುಜೆರ್. ಅಕ್ಲೆನ್ ಈ ಪ್ರಪಂಚೊಡ್ದು ಅತಿಥಿ ಪಂದ್ ತೆರಿಯುವೆರ್. ಓಂ ಶಾಂತಿ. ಎಂಕುಲು ಒಂತೆ ಸಮಯಗಾದ್ ಈ ಪರತ್ ಪ್ರಪಂಚದ ಅತಿಥಿಯಾದುಲ್ಲ ಪಂದ್ ಕೇವಲ ನಿಕುಲು ಸಂಗಮಯುಗಿ ಬ್ರಾಹ್ಮಣರೇ ತೆರಿಯೊಂದರ್. ನಿಕಲ್ನ ಸತ್ಯವಾಯಿನ ಇಲ್ಲ್ ಶಾಂತಿಧಾಮವಾದುಂಡು. ಐನೇ ಮನುಷ್ಯೆರ್ ಮನಸ್ಸುಗ್ ಶಾಂತಿ ತಿಕ್ಕೊಡು ಪಂದ್ ಮಸ್ತ್ ನೆನಪು ಮಲ್ಪುವೆರ್. ಆಂಡ ಮನಸ್ಸು ಪಂಡ ದಾದ, ಶಾಂತಿ ಪಂಡ ದಾದ, ಎಂಕಲೆಗ್ ಒಲ್ಪೊರ್ದು ತಿಕ್ಕುಂಡು ಪನ್ಪುನ ದಾದೆನ್ಲ ತೆರಿಯೊಂದಿಜೆರ್. ಇತ್ತೆ ಇಲ್ಲಗ್ ಪೋಯರೆ ನನ ಒಂತೆನೇ ಸಮಯ ಉಂಡು ಪನ್ಪುನೆನ್ ತೆರಿಯೊಂದೆರ್. ಇಡೀ ಪ್ರಪಂಚದ ಮನುಷ್ಯ ಮಾತ್ರೆರ್ ನಂಬರ್ ವಾರಾದ ಅಡೆಗ್ ಪೋಪೆರ್. ಅವು ಶಾಂತಿಧಾಮ ಇಂದು ದುಃಖಧಾಮವಾದುಂಡು. ಇಂದೆನ್ ನೆನಪು ಮಲ್ಪುನವು ಸಹಜತೆ. ಪ್ರಾಯದಕುಲಾವಡ್ ಜವನೆರಾವಡ್ ಇಂದೆನ್ ನೆನಪು ಮಲ್ಪೊಲಿ ಆದುಂಡು. ಇಂದೆಟ್ ಇಡೀ ಸೃಷ್ಟಿದ ಜ್ಞಾನ ಬತ್ತು ಬುಡ್ಪುಂಡು. ಸಂಪೂರ್ಣ ಜ್ಞಾನ ಬುದ್ಧಿಡ್ ಬರ್ಪುಂಡು. ನಿಕುಲು ಇತ್ತೆ ಸಂಗಮಯುಗೊಟ್ಟು ಕುಲ್ದರ್. ಐನಿರ್ದವರ ನಾಟಕದ ಅನುಸಾರ ಎಂಕುಲು ಶಾಂತಿಧಾಮಗ್ ಪೋಂದುಲ್ಲ ಪಂದ್ ಬುದ್ಧಿಡುಂಡು. ಇಂದು ಬುದ್ಧಿಡಿತ್ತುಂಡ ನಿಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಂಡು, ಸ್ಮೃತಿ ಇಪ್ಪುಂಡು. ಎಂಕ್ಲೆಗ್ ಎಂಕಲ್ನ 84 ಜನ್ಮದ ಸ್ಮೃತಿ ಬೈದುಂಡು. ಈ ಭಕ್ತಿ ಮಾರ್ಗನೇ ಬೇತೆಯಾದುಂಡು. ಇಂದು ಜ್ಞಾನ ಮಾರ್ಗದ ಪಾತೆರಾದುಂಡು. ಬಾಬಾ ತೆರಿಪಾವೊಂದುಲ್ಲೆರ್ ಮಧುರ ಜೋಕುಲೆ ಇತ್ತೆ ತಮ್ಮ ಇಲ್ಲವು ನೆನಪುಗ್ ಬರೊಂದುಂಡೆ. ಏತೊಂಜಿ ಕೇನೊಂದುಪ್ಪೆರ್. ಮುಲ್ಪ ಮಸ್ತ್ ಪಾತೆರೊನು ಕೇನುವರು. ಇದು ಇಂದೊಂಜೇ ಆದುಂಡು. ಎಂಕುಲು ಇತ್ತೆ ಶಾಂತಿಧಾಮಗ್ ಪೋಪ. ಐರ್ದ್ ಬೊಕ್ಕ ಸುಖಧಾಮೊಡು ಬರ್ಪ. ಬಾಬಾ ಪಾವನ ಪ್ರಪಂಚೊಡು ಲೆತೊಂದು ಪೋಯೆರೆ ಬೈದೆರ್. ಸುಖಧಾಮೊಡು ಆತ್ಮಲು ಸುಖ ಬೊಕ್ಕ ಶಾಂತಿಡ್ ಉಪ್ಪುವೆರ್. ಶಾಂತಿಧಾಮೊಡು ಕೇವಲ ಶಾಂತಿ ಇಪ್ಪೊಡು. ಮುಲ್ಪಂತು ಮಸ್ತ್ ಪೆಟ್ಟು ಲಡಾಯಿ ಉಪ್ಪುಂಡತ್ತೆ. ಮುಲ್ಪ ಮಧುಬನೊರ್ದು ನಿಕುಲು ಪೋಪರಂದಿತ್ತುಂಡ ತಮ್ಮ ಬುದ್ಧಿ ಅಲ್ಪ ಮುಲ್ಪ ತಮ್ಮ ಉದ್ಯೋಗ ವ್ಯವಹಾರದ ಕಡೆನೆ ಪೋಂದು ಉಪ್ಪುಂಡು. ಆಂಡ ಮಧುಬನೊಡಂತೂ ಜಂಜಾಟ ಉಪ್ಪುಜಿ. ದಯಪಂಡ ನಿಕ್ಲೆಗೆ ತೆರಿದುಂಡು. ಎಂಕುಲು ಆತ್ಮಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲ. ಬಾಬಾ ಬತ್ತುದು ನಿಕುಲು ಜೋಕ್ಲೆಗ್ ಓದವೆರ್. ಕೋಟಿಡ್ ಕೆಲವೆರೇ ಓದುವೆರ್. ಮಾತೆರ್ಲ ಓದುಜೆರ್. ನಿಕುಲು ಇತ್ತೆ ಏತೊಂಜಿ ಬುದ್ಧಿವಂತ ಆದುಲ್ಲರ್. ಸುರುಕು ಬುದ್ಧಿಹೀನ ಆದಿತ್ತರ್. ಇತ್ತೆಂತು ತೂಲೆ ಏತೊಂಜಿ ಪೆಟ್ಟು ಲಡಾಯಿಲುಂಡು. ಇಂದೆಕ್ ಎಂಚಿನ ಪನ್ಪುನು? ಎಂಕುಲು ಪರಸ್ಪರ ಸಹೋದರಾದುಲ್ಲ ಪನ್ಪುನೆನ್ಲ ಸಹ ಅಕುಲು ಮರೆತ್ ಪೋತೆರ್. ಸಹೋದರ ಸಹೋದರೆ ಪಂಡಾಂಡಲ ಕೊಲೆ ಮಲ್ಪೆರೆ? ಹಾ, ಒಂಜಿ ವೇಳೆ ಕೊಲೆ ಮಲ್ತುಂಡಲ ಸಹ ಕೇವಲ ಆಸ್ತಿಗಾದ್. ಎಂಕುಲು ಮಾತೆರ್ಲ ಒರಿ ಬಾಬಾನ ಜೋಕುಲು ಸಹೋದರ ಸಹೋದರಾದುಲ್ಲ ಪಂದ್ ನಿಕ್ಲೆಗ್ ಅರ್ಥ ಆದುಂಡು. ಎಂಕುಲು ಆತ್ಮಲೆಗ್ ಬಾಬಾ ಬತ್ತುದು ಓದವೆರ್. 5000 ವರ್ಷದ ಪಿರವುದ ಲೆಕ್ಕನೆ ಎಂಕ್ಲೆಗ್ ಓದವೆರ್ ಪಂದ್ ನಿಕುಲು ಇತ್ತೆ ಪ್ರತ್ಯಕ್ಷೊಡು ತೆರಿಯೊನರ್. ದಯಪಂಡ ಆರ್ ಗೀತ ಜ್ಞಾನ ಸಾಗರಾದುಲ್ಲೆರ್. ಈ ವಿದ್ಯೆನ್ ಬೇತೇರ್ಲ ತೆರಿಯೊಂದಿಜೆರ್. ಬಾಬನೇ ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಸೃಷ್ಟಿನ್ ರಚನೆ ಮಲ್ಪುನಾರೆಂದೇ ಪನೊಡಾಪುಂಡು. ಅಲ್ಪ ಬೊಕ್ಕ ಒವ್ವೇ ಖಂಡ ಇಜ್ಜಾಂಡ್. ಮುಲ್ಪಂತು ಮಸ್ತ್ ಖಂಡಲುಂಡು. ಒಂಜಿ ಸಮಯಡ್ ಏಪ ಒಂಜೇ ಧರ್ಮ ಇತ್ತುಂಡು, ಒಂಜೇ ಖಂಡ ಇತ್ತುಂಡು. ಐರ್ದ್ ಬೊಕ್ಕ ಇಂದು ಮಾತ ವಿಭಿನ್ನ ಧರ್ಮಲು ಬತ್ತುಂಡು. ವಿಭಿನ್ನ ಧರ್ಮಲು ಎಂಚ ಬರ್ಪುಂಡು ಪನ್ಪುನವು ಇತ್ತೆ ನಿಕಲ್ನ ಬುದ್ಧಿಡ್ ಕುಲ್ದುಂಡು. ಸುರು ಸುರುಕಾದ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮವಾದಿತ್ತುಂಡು. ಸನಾತನ ಧರ್ಮ ಪಂದ್ ಮುಲ್ಪ ಪನ್ಪೆರ್. ಆಂಡ ಅರ್ಥನು ತೆರಿಯೊಂದಿನ ಇಜ್ಜಿ. ನಿಕುಲು ಮಾತೆರ್ಲ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲಾದುಲ್ಲರ್. ಇತ್ತೆ ಪತಿತಾದ್ ಬುಡ್ತರ್. ಸತೋ ಪ್ರಧಾನೆರ್ದ್ ಸತೋ ರಜೋ ತಮೋ ಆವೊಂದು ಬೈದರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲಾದ್ ಉಪ್ಪುನಗ ಎಂಕುಲು ಮಸ್ತ್ ಪವಿತ್ರ ಆದಿತ್ತ. ಇತ್ತೆ ಪತಿತಾದುಲ್ಲ ಪಂದ್ ನಿಕ್ಲೆಗ್ ಇತ್ತೆ ಅರ್ಥ ಆದುಂಡು. ನಿಕುಲೇ ಬಾಬಾರ್ದ್ ಪವಿತ್ರ ಪ್ರಪಂಚದ ಮಾಲೀಕಾಪುನ ಆಸ್ತಿನ್ ಪಡೆಯೊಂದುಲ್ಲರ್. ಎಂಕುಲು ಸುರು ಸುರುಕು ಪವಿತ್ರ ಗೃಹಸ್ಥ ಧರ್ಮದಕುಲಾದಿತ್ತ. ಇತ್ತೆ ನಾಟಕದ ಅನುಸಾರ ರಾವಣ ರಾಜ್ಯಡ್ ಎಂಕುಲು ಪತಿತ ಪ್ರವೃತ್ತಿ ಮಾರ್ಗದಕುಲಾದ್ ಬುಡ್ತ ಪನ್ಪುನೆಲ್ಲ ತೆರಿಯೊಂದು ಬುಡ್ತ. ಐನಿರ್ದವರಣೆ ಹೇ ಪತಿತ ಪಾವನ ಎಂಕ್ಲೆನ್ ಸುಖಧಾಮೊಡು ಲೆತೊಂದು ಪೋಲೆ ಪಂದ್ ಲೆಪ್ಪುವೆರ್. ಇಂದು ಕೋಡೆದ ಪಾತೆರ ಆದುಂಡು. ಕೋಡೆದ ದಿನ ನಿಕುಲು ಪವಿತ್ರ ಆದಿತ್ತಾರೆ. ಇನಿ ಅಪವಿತ್ರ ಆದುಪ್ಪುನ ಕಾರಣ ಬಾಬನು ಲೆಪ್ಪುವರು. ಆತ್ಮ ಪತಿತಾದ್ ಬುಡ್ತುಂಡು. ಬಾಬಾ ಕುಡ ಎಂಕ್ಲೆನ್ ಪಾವನಾದ್ ಮಲ್ಪುಲೆ ಪಂದ್ ಆತ್ಮನೇ ಲೆಪ್ಪುಂಡು. ಇತ್ತೆ ಬಾಬಾ ತೆರಿಪಾಯೆರ್ ಜೋಕುಲೆ ಈ ಅಂತಿಮ ಜನ್ಮೊಡು ಪವಿತ್ರಾಲೆ. ಇಂದೆರ್ದ್ ನಿಕುಲು ನಿಕುಲು ಬೊಕ್ಕ 21 ಜನ್ಮದ ಕಾಲ ಮಸ್ತ್ ಸುಖಿಯಾದುಪ್ಪುವರು. ಬಾಬಾ ಮಸ್ತ್ ಎಡ್ಡೆ ಪಾತೆರೊನು ತೆರಿಪಾಯೆರ್. ಹಾಲು ವಸ್ತುನು ದಕ್ಕುಲೆ ಪಂಡ ಹಾಲು ವಸ್ತುಲೆನ್ ದಕ್ಕುವೆರ್. ನಿಕುಲು ದೇವತೆ ಆವೊಂದುಲ್ಲರತ್ತೆ. ಇತ್ತೆ ಕೂಡ ಆವೋಡಾಪುಂಡು ಐನೆರ್ದವರ ಪವಿತ್ರ ಅದು ಈತು ಏತ್ ಇಂದು ಸಹ ಏತು ಸಹಜ ಆದುಂಡತ್ತೆ ಮಸ್ತ್ ಮಲ್ಲ ಸಂಪಾದನೆ ಉಂಡು. ಶಿವಬಾಬಾ ಬೈದ್ಯರು ಬೇರು ಪ್ರತಿ 5000 ವರ್ಷದ ಬೊಕ್ಕ ಬರ್ಪೇರು ಪಂದ್ ನಿಕ್ಲು ಜೋಕುಲ್ನ ಬುದ್ಧಿಡುಂಡು. ಭರತ ಪ್ರಪಂಚದ ಹೊಸ ಪ್ರಪಂಚ ಖಂಡಿತ ಆಪುಂಡು. ಈ ಪಾತೆರನು ಬೇತೆರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಶಾಸ್ತ್ರೋಡು ಕಲಿಯುಗದ ಆಯಸ್ಸನ್ನು ಮಸ್ತ್ ದೀರ್ಘ ಮಲ್ತು ಬಿಡ್ತೇರು. ಇನ್ನು ಮಾತಲ ನಾಟಕದ ಪೂರ್ವ ನಿಶ್ಚಿತವಾದುಂಟು. ನಿಕುಲಿತ್ತೆ ಪಾಪೊರ್ದು ಮುಕ್ತಾಪುನ ಪುರುಷಾರ್ಥ ಮಲ್ಪರು ಐರ್ದವರ ಗಮನ ಒಪ್ಪಡು. ನಿಕ್ಲೆರ್ದು ಒವ್ವೆ ಪಾಪ ಆಯರ ಬಲ್ಲಿ ದೇಹಾಭಿಮಾನೋಡು ಬರ್ಪುನಿರ್ದವರನೆ ಬೇತೆ ವಿಕಾರಲು ಬರ್ಪುನು ಐನೆರ್ದವರ ಪಾಪ ಆಪುನು ಐನೆರ್ದವರ ಭೂತನು ಗಿಡಪೋಡಾಪುನು. ಈ ಪರತು ಪ್ರಪಂಚದ ಹೂವೆ ವಸ್ತುಡು ವ್ಯಾಮೋಹ ಪುರ್ಚಿ ಈ ಪರತು ಪ್ರಪಂಚದ ವೈರಾಗ್ಯಪ್ಪಡು ಬಲೆ ತೂಪರು ಪರತು ಇಲ್ಲಲೆ ಉಲ್ಲರು ಆಂಡ ನಿಕಲ್ನ ಬುದ್ಧಿ ಹೊಸ ಪ್ರಪಂಚದ ಕಡೆ ಉಂಡು. ಹೊಸ ಇಲ್ಲಗ ಪೋಪರ ಪಂದಿತ್ತಂಡ ಪೊಸತೆನೆ ತೂಪೆರು. ಈ ಪರತು ಪ್ರಪಂಚ ಸಮಾಪ್ತಿ ಆಪನ ಮುಟ್ಟಗಲ ಕನ್ನಡದ ಪರತು ಪ್ರಪಂಚನು ತೂಂದಿತ್ತಂಡಲ ಸಹ ಹೊಸ ಪ್ರಪಂಚನು ನೆನಪು ಮಲ್ಪಡಾಪುಂಡು. ಪಶ್ಚಾತ್ತಾಪ ಮಲ್ಪುನಂಚಿನ ಕೆಲಸನು ಮಲ್ಪೊಡ್ಚಿ. ಇನಿ ಎರೆಗಾಂಡಲ ದುಃಖ ಕೊರಿಯರು ಪಾಪ ಮಲ್ತರು ಪಂದಿತ್ತಂಡ ಬಾಬಾ ಇಂದು ಪಾಪನೇ ಪಂದು ಬಾಬನ ಕೈತಲ್ ಬತ್ತದ ಕೇನೊಲಿ ಐದವರ ಹಿಂದೆಟ್ಟು ಗುಟು ಕರೆಸವನಿದ್ದೇಗ. ನಿಕುಲು ಬಾಬನೊಟ್ಟಿಗೆ ಕೇಂಜರ್ ಪಂದಿತ್ತಂಡ ಗುಟು ಕರೆಸವಂದುಪ್ಪರು. ಬಾಬನೊಟ್ಟಿಗೆ ತೆರಿಪನಗ ಬಾಬಾ ತಕ್ಷಣ ಹಗುರ ಮಲ್ತು ಬಿಡ್ಪೇರು. ನಿಕುಲು ಮಸ್ತ್ ಭಾರಿ ಆದುಲ್ಲರು. ಪಾಪದ ಪುದೆ ಮಸ್ತ್ ಭಾರಿ ಆದುಂಡು. ಇತ್ತೆ 21 ಜನ್ಮಗಾದು ಪಾಪರ್ದು ಹಗುರಾದು ಬಿಡ್ಪಾರು. ಜನ್ಮ ಜನ್ಮಾಂತರದ ಪುದೆ ತರತಮಿತ್ತುಂಡು. ಏತು ನೆನಪುಡುಪ್ಪರು ಆತು ಹಗುರಾದು ಬಿಡ್ಪಾರು. ತುಕ್ಕು ಪಂಡ ಪಾಪ ಬುಡುಂದು ಪೋಪುಂಡು ಬೊಕ್ಕ ಖುಷಿ ಹೆಚ್ಚಾವಂದುಪ್ಪುಂಡು. ಸತ್ಯಯುಗಟು ನಿಕುಲು ಮಸ್ತ್ ಖುಷಿಟುಲ್ಲರು. 5 ಬೊಕ್ಕ ಕಡಿಮೆ ಆವಂದು ಆವಂದು ನಿಕುಲ್ನ ಇಡೀ ಖುಷಿಯೇ ಮಾಯ ಆವಂದು ಪೋತುನು. ಸತ್ಯಯುಗಡ್ದು ಪತ್ತದು ಈ ಕಲಿಯುಗ ಮುಟ್ಟಗಲ ಈ ಪ್ರಮಾಣೋಡು 5000 ವರ್ಷ ಅಂಡ್ ಎಂಕುಲು ಎಂಚ ಸ್ವರ್ಗೊಡ್ದು ನರಕೊಡು ಬೈದ ಪನ್ಪುನವು ಇತ್ತೆ ಅರ್ಥ ಆದುಂಡು. ಇತ್ತೆ ನಿಕುಲು ಕೂಡ ನರಕೊಡ್ದು ಸ್ವರ್ಗೊಡು ಪೋಪಾರು. ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಬಾಬನ್ನು ತೆರಿಯೊಂದರು. ಬಾಬಾ ಬೈದ್ಯರು ಪಂದಿತ್ತನ ಅವಶ್ಯವಾದ ಎಂಕ್ಲಿನ ಸ್ವರ್ಗೊಡು ಲೆತ್ತೊಂದು ಪೋಪೇರು. ಬಾಲ್ಯದ ಜನ್ಮ ಅಂಡ್ ಪಂದಿತ್ತನ ಇಡೀ ಆಸ್ತಿಗೆ ಮಾಲೀಕಾಪನು. ನಿಕುಲಿತ್ತೆ ಬಾಬಾ ನಾ ಜೋಕ್ಲಾದುಲ್ಲರ ಐಡ್ದವರ ನಶೆಯರೊಡತ್ತೆ ಅಂಡ ಜಪ್ಪುನಿದೇಗ್. ನಿಕುಲು ಮಲ್ಲಕುಲಾದುಲ್ಲರತ್ತೆ ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲರಂದಿತ್ತಂಡ ಬೇಹದ್ದದ ರಾಜಧಾನಿದ ಮಿತ್ತ ನಿಕುಲ್ನ ಹಕ್ಕೊಂಡು ಐನೆರ್ದವರ ಅತೀಂದ್ರ ಸುಖನು ಕೇನೋಡು ಪಂದಿತ್ತಂಡ ಗೋಪ ವಲ್ಲಭನ ಗೋಪ ಗೋಪಿಯರೆರ್ದು ಕೇನ್ಲೆ ಪನ್ಪನ ಗಾಯನ ಉಂಡು. ವಲ್ಲಭೆ ಅಪ್ಪಾದುಲ್ಲೆರತ್ತೆ ಐರೆರ್ದು ಕೇನ್ಲೆ. ನಂಬರ್ ವಾರ್ ಪುರುಷಾರ್ಥದ ಅನುಸರಣೆ ಕುಶಿತ ನಶೆಯರುಂಡು. ಕೆಲವರಂತೂ ಮಸ್ತ್ ಬೇಗನೆ ಬೇತಕ್ಲಿನ್ ತಮ್ಮ ಸಮಾನ ಮಲ್ತೊನರು. ಮಾತೆಲ್ಲ ಮರಪದು ತಮ್ಮ ರಾಜಧಾನಿದ ನೆನಪು ಕನಪವನೇ ನಿಕ್ಲು ಜೋಕ್ಲನ ಕರ್ತವ್ಯ ಆದುಂಡು. ನಿಕ್ಲಂತೂ ಸ್ವರ್ಗದ ಮಾಲೀಕಾದುಪ್ಪರು. ಇತ್ತೆ ಕಲಿಯುಗ ಪರತು ಪ್ರಪಂಚವಾದುಂಡು. ಐದೊಕ್ಕ ಹೊಸ ಪ್ರಪಂಚ ಆಪುಂಡು. ಪ್ರತಿ 5000 ವರ್ಷದ ಬೊಕ್ಕ ಬಾಬಾ ಭಾರತಡೆ ಬರ್ಪೇರು. ಆರ್ನ ಜಯಂತಿನ ಆಚರಣೆ ಮಲ್ಪೇರು. ಬಾಬಾ ಹೊತ್ತದು ಎಂಕ್ಲೆಗ್ ರಾಜಧಾನಿನ ಕೊರ್ದು ಪೋಪೇರು. 5 ಬೊಕ್ಕ ನೆನಪು ಮಲ್ಪುನ ಅವಶ್ಯಕತೆ ಒಪ್ಪುಜಿ. 5 ಬೊಕ್ಕ ಭಕ್ತಿ ಶುರುವಾಪುನಗ ನೆನಪು ಮಲ್ಪೇರು. ಇಂದು ನಿಕ್ಲೆಗ್ ತೀರಿದುಂಡು. ಆತ್ಮ ರುಚಿ ತೂತುಂಡು. ಐನೆರ್ದವರ ಬಾಬಾ ಕೂಡ ಬತ್ತದು ಎಂಕ್ಲೆನ ಶಾಂತಿಧಾಮ ಸುಖಧಾಮಡು ಲೆತೊಂದು ಪೋಲೆ ಪಂದು ನೆನಪು ಮಲ್ಪೇರು. ನಿಕ್ಲಿತ್ತೆ ಜೋಕುಲು ತೆರಿಯೊಂದರು. ಆರ್ ಎಂಕ್ಲೆಗ್ ಅಪ್ಪಲಾದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಸದ್ಗುರುಲಾದುಲ್ಲೇರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಚಕ್ರ ಬೊಕ್ಕ 84 ಜನ್ಮದ ಜ್ಞಾನ ನಿಕ್ಲ ಬುದ್ಧಿಡುಂಡು. ಮಸ್ತ್ ಸರಿ 84 ಜನ್ಮನ್ನು ದೇತೊಂದಾರು ಬೊಕ್ಕ ದೇತೊಂದು ಉಪ್ಪರು. ಇಂದು ಅಂತ್ಯ ಸಾಧ್ಯ ಇಜ್ಜಿ. ನಿಕ್ಲ ಬುದ್ಧಿಡಿ ಚಕ್ರ ಉಂಡು. ಕೂಡ ಕೂಡ ಸುದರ್ಶನ ಚಕ್ರ ನೆನಪು ಬರಡು. ಇಂದುವೇ ಮನ್ಮನಾಭವ ಆದುಂಡು. ಬಾಬನ ಏತು ನೆನಪು ಮಲ್ಪರೋ ಆತು ಪಾಪಲು ಭಸ್ಮಾಪನು. ಏಪ ನಿಕುಲು ಕರ್ಮಾತೀತ ಸ್ಥಿತಿಗೆ ಕೈತಲು ಮುಟ್ಟರೋ ಅಪಗ ಎಂಕ್ಲೆ ನಿಕ್ಲೆಡ್ದು ಒವ್ವೆ ಪಾಪ ಕರ್ಮಲಾಪುಜಿ. ಇತ್ತೆ ಒಂತೆ ವಿಕರ್ಮ ಆದು ಬಿಡ್ಪುಂಡು. ನಲ್ಲ ಸಂಪೂರ್ಣ ಕರ್ಮಾತೀತ ಸ್ಥಿತಿ ಇಜ್ಜಿ. ಬೇರು ಪಂಡ ಬ್ರಹ್ಮ ಸಹ ನಿಕಲ್ನ ಜೊತೆ ವಿದ್ಯಾರ್ಥಿ ಆದುಲ್ಲೇರು. ಓದವನಾರು ಶಿವಬಾಬಾ ಆದುಲ್ಲೇರು. ಭಲೆ ಎಂಬೆರಡ ಪ್ರವೇಶ ಮಲ್ಪೇರು. ಅನ್ನ ಮೇರ್ಲ ಸಹ ವಿದ್ಯಾರ್ಥಿ ಆದುಲ್ಲೇರು. ಇಂದು ಹೊಸ ಪಾತೆರಾದುಂಡು. ಕೇವಲ ನಿಕಲಿತ್ತೆ ಬಾಬನು ಸೃಷ್ಟಿ ಚಕ್ರವನ್ನು ನೆನಪು ಮಲ್ಪುಲೆ. ಅವು ಭಕ್ತಿ ಮಾರ್ಗ ಇಂದು ಜ್ಞಾನ ಮಾರ್ಗವಾದುಂಡು. ರಾತ್ರಿ ಪಗಿಳಿದ ಅಂತರ ಉಂಡು. ಅಲ್ಪ 81 ಗಂಟೆ ಗಲ್ ಜಾಗಟೆ ಇಂಚಿನ ಬಾರಿಸವಿರು. ಅನ್ನ ಮುಲ್ಪ ಕೇವಲ ನೆನಪುಡುಪೊಡಾತೆ ಆತ್ಮ ಅಮರ ಆದುಂಡು. ಅಕಾಲ ಸಿಂಹಾಸನಲು ಉಂಡು. ಬಾಬನೆ ಅಕಾಲ ಮೂರ್ತಿ ಪಂದತ್ತು. ನಿಕುಲು ಸಹ ಅಕಾಲ ಮೂರ್ತಿಯಾದುಲ್ಲರು. ಅಕಾಲ ಮೂರ್ತಿ ಆತ್ಮಗು ಈ ಬ್ರುಕುಟಿ ಸಿಂಹಾಸನವಾದುಂಡು. ಅವಶ್ಯವಾದ ಬ್ರುಕುಟಿ ಡೇ ಕುಳ್ಳುವನು ಬಂಜಿಡು ಕುಲ್ಲು ಕುಲ್ಲು ಕುಲ್ಲುಂದಾನೆ. ನಿಕಲಿಗಿತ್ತ ತೇರಿದ್ದನ್ನು ಎಂಕುಲ ಅಕಾಲ ಮೂರ್ತಿ ಆತ್ಮಗು ಸಿಂಹಾಸನ ಒಲ್ಪೊಂಡು. ಈ ಬ್ರುಕುಟಿದ ಮಧ್ಯಡು ಎಂಕುಲ ಸಿಂಹಾಸನ ಉಂಡು. ಅಮೃತಸರೋಡ್ಲ ಅಕಾಲ ಸಿಂಹಾಸನ ಉಂಡತ್ತೆ. ಅರ್ಥದಾದೆಲ್ಲ ತೆರಿವಂದಿಜೇರು. ಅಕಾಲ ಮೂರ್ತಿ ಪಂದು ಮಹಿಮೆ ಮಲ್ಪೇರು. ಆಯ್ತ ಅಕಾಲ ಸಿಂಹಾಸನದ ಬಗ್ಗೆ ಎರೆಗ್ಲ ತೆರಿದಿಜಿ. ನಿಕಲಿಗಿತ್ತ ಅರ್ಥ ಆದುಂಡು. ಸಿಂಹಾಸನ ಇಂದುವೇ ಆದುಂಡು. ಒಯ್ಟು ಬಾಬಾ ಕುಳ್ದು ತೆರಿಪೋಯರು. ಐನೇರ್ದವರ ಆತ್ಮ ವಿನಾಶಿ ಶರೀರ ವಿನಾಶಿ ಆದುಂಡು ಆತ್ಮಗು ಇಂದು ಅಕಾಲ ಸಿಂಹಾಸನವಾದುಂಡು ಇಂದೇನು ಅಕ್ಲು ಸ್ಥೂಲವಾದ ಸಿಂಹಾಸನ ಮಲ್ಪುಲೆ ಮಲ್ತದು ಐಕ್ ಪುದರ್ ದೀತೆರು ವಾಸ್ತವಡು ಅಕಾಲ ಆತ್ಮ ಮುಲ್ಪ ಕುಲ್ದುಂಡು ನಿಕುಲು ಜೋಕುಲ್ನ ಬುದ್ಧಿಡು ಅರ್ಥ ಉಂಡು ದಾಯೆಗ್ ಓಂಕಾರ ಇಂದೆತ ಅರ್ಥನು ಪಂಡ ಏಕ ಏಕ ಓಂಕಾರ ಇಂದೆತ ಅರ್ಥನು ನಿಕುಲು ತೆರಿಯೊಂದರು ಮನುಷ್ಯರು ಮಂದಿರಡು ಪೋದು ಅಚ್ಯುತಂ ಕೇಶವ ಪಂದ್ ಪನ್ಪೆರು ಅರ್ಥದಾಲ ಇಜ್ಜಿ ಅಂಚನೆ ಕೇವಲ ಸ್ತುತಿ ಮಲ್ತೊಂದುಪ್ಪೆರು ಅಚ್ಯುತಂ ಕೇಶವಂ ಶ್ರೀ ರಾಮಾಯಣಂ ಇತ್ತೆ ರಾಮ ಉಲ್ಪ ಆ ನಾರಾಯಣ ಉಲ್ಪ ಅವು ಮಾತಲ ಭಕ್ತಿ ಮಾರ್ಗ ಬಂದು ಬಾಬಾ ತೀರಿಪೇರು ಜ್ಞಾನ ಮಸ್ತ್ ಸರಳವಾದುಂಡು ಒವ್ವೆ ಬೇತೆ ಪಾತೆರುಡು ಕೇಂದ್ರಗೆ ಸುರುಕು ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡಾಪುಂಡು ಅಂಡ ಇಂದೇನು ಏರ್ಲ ಮಲ್ಪುಜೆರು ಬೇಗನೆ ಮರೆತು ಪೋಪೆರು ಮಾಯೆ ಈ ರೀತಿ ಮಲ್ಪುಂಡು ಭಗವಂತೆ ಈ ರೀತಿ ಮಲ್ಪುವೆರು ಪಂದ್ ಒಂಜಿ ನಾಟಕಲ ಉಂಡು ನಿಕುಲು ಬಾಬನ ನೆನಪು ಮಲ್ಪರು ಮಾಯೆ ನಿಕ್ಲೇನು ನಲ್ಲ ಬಿರುಗಾಳಿ ಹಿಡಿದು ಎತ್ತೊಂದು ಪೋಪುಂಡು ಶಕ್ತಿಶಾಲಿಯ ನೊಟ್ಟಿಗೆ ಶಕ್ತಿಶಾಲಿಯಾದ ಹೋರಾಟ ಮಲ್ಪುಂಡು ಪನ್ಪುನವು ಬಾಬನ ಆದೇಶವಾದುಂಡು ನಿಕುಲು ಮಾತೆರ್ಲ ಲಡೈದ ಮೈದಾನಡುಲ್ಲರು ಇಂದೆಟ್ಟು ಬಾಬಾ ಪ್ರಕಾರದ ಯೋಧರುಲ್ಲೆರು ಪಂದ್ ನಿಕ್ಲೆ ತೆರಿದುಂಡು ಕೆಲವರು ಮಸ್ತ್ ಬಲಹೀನ ಆದುಲ್ಲೆರು ಕೆಲವರು ಮಧ್ಯಮದ ವರ್ಗಡುಲ್ಲೆರು ಪಂಡ ಮಧ್ಯಮಡುಲ್ಲೆರು ನಲ್ಲ ಕೆಲವರು ಮಸ್ತ್ ತೀಕ್ಷ್ಣವಾದುಲ್ಲೆರು ಮಾತೆರ್ಲ ಮಾಯದೊಟ್ಟಿಗೆ ಲಡೈ ಮಲ್ಪುನಕ್ಲೆ ಆದುಲ್ಲೆರು ಗುಪ್ತನೆ ಗುಪ್ತವಾದ ಅಂಡರ್ ಗ್ರೌಂಡು ಮಲ್ಪುನ ಲಡೈ ಇಂದು ಆದುಂಡು ವಿಜ್ಞಾನಿಲ ಸಹ ಅಂಡರ್ ಗ್ರೌಂಡ್ ಬಾಂಬುದ ಪ್ರಯೋಗ ಮಲ್ಪೆರು ಇಂದೇನು ಸಹ ನಿಕುಲು ಜೋಕುಲು ತೆರಿಯೊಂದರು ತಮ್ಮ ಮೃತ್ಯುಗಾದು ಮಾತೆಲ್ಲ ಮಲ್ತೊಂದುಲ್ಲೆರು ನಿಕುಲು ಸಂಪೂರ್ಣ ಶಾಂತಿಡ್ ಕುಲ್ದರು ಅಕಲ್ನ ವೈಜ್ಞಾನಿಕ ಬಲವಾದುಂಡು ಪ್ರಾಕೃತಿಕ ಆಪತ್ತುಲು ವಸ್ತುಂಡು ಕೃತಕ ಬರ್ಸ ಬೂರ್ದು ದವಸ ಧಾನ್ಯಲು ಹೆಚ್ಚಾವಡು ಪಂದು ತೆರಿವೆರು ಏತೆ ಬರ್ಸ ಬುಂಡಲ ಸಹ ಪ್ರಾಕೃತಿಕ ವಿಕೋಪಲಂತೂ ಅವಶ್ಯದಾಪುಂಡು ಸೂತ್ತ ಬರ್ಸ ಬೂರ್ನಗ ಎಂಚಿನ ಮಲ್ಪೆರೆ ಸಾಧ್ಯ ಇಂದಕ್ಕೆ ಪ್ರಾಕೃತಿಕ ವಿಕೋಪಲು ಪಂದು ಪನೊಡಾಪುಂಡು ಸತ್ಯಯುಗಟು ಇಂದು ಮಾತಲ ಆಪುಜಿ ಮುಲ್ಪನೆ ಆಪುಂಡು ಇಂದು ಕೂಡ ವಿನಾಶದ ಸಮಯದ ಸಹಯೋಗ ಕೊರ್ಪುಂಡು ನಿಕಲ್ನ ಬುದ್ಧಿಡುಂಡು ಎಂಕುಲು ಸತ್ಯಯುಗಟು ಉಪ್ಪುನಗ ಜಮುನಾ ನದಿ ಕೈತಲ್ಲು ಬಂಗಾರದ ಮಹಲ್ ಉಪ್ಪುಂಡು ಎಂಕುಲು ಕೆಲವರೆ ಅಲ್ಪ ಉಪ್ಪುವ ಕಲ್ಪ ಕಲ್ಪಲ ಅವೇ ರೀತಿ ನಡಪುಂಡು ಸುರುಕು ಕೆಲವರೆ ಉಪ್ಪು ರೈದು ಒಕ್ಕ ವೃಕ್ಷ ವೃದ್ಧಿ ಆಪುಂಡು ಅಲ್ಪ ಒವ್ವೆ ಕೊಳಕು ವಸ್ತುಲು ಉಪ್ಪುನೇನೆ ಇಜ್ಜಿ ಮುಲ್ಪಂತು ತೂಲೆ ಪಕ್ಷಿಲು ಸಹ ಕೊಳಕು ಮಲ್ತೊಂದುಪ್ಪುಂಡು ಅಲ್ಪ ಕೊಳಕುದ ಪಾತೆರಣ ಇಜ್ಜಿ ಆಂತರಡಿ ಎತ್ತೊಂಜಿ ಖುಷಿ ಉಪ್ಪುಂಡು ಮಾಯ ರೂಪಿ ಜಿನ್ನಿರ್ದು ಪಾರಾಯರ ಬಾಬಾ ಪನ್ಪೆರು ನಿಕುಲು ಜೋಕುಲು ಈ ಆತ್ಮಿಕ ಸೇವೆಡು ಉಪ್ಪುಲೆ ಮನ್ಮನಾಭವ ಇಂದೇಟೆ ಜಿನ್ ಆದು ಬುಡ್ಲೆ ಜಿನ್ನ ದೃಷ್ಟಾಂತ ಉಂಡತೆ ಎಂಕ್ ಕೆಲಸ ಕೊರ್ಲೆ ಇಜ್ಜಂದೆ ಇತ್ತಂಡೆಯಾನ ನಿಕ್ಲೆನೆ ತಿಂದು ಬುಡ್ಪೆ ಪಂದು ಪಂಡನು ಪಂದು ತೋಜಿಪೋಯೆರು ಆಯ್ನದವರ ಬಾಬಲ ಸಹ ಕೆಲಸನು ಕೊರ್ಪೆರು ಇಜ್ಜಂದೆ ಇತ್ತಂಡ ಮಾಯೆ ತಿಂದು ಬುಡ್ಪುಂಡು ಬಾಬಾಗ ಪೂರ್ಣ ಸಹಯೋಗಿ ಆವಡಾಪುಂಡು ಬಾಬಾ ಉರಿಯೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಬಾಬಾ ಅಂತು ರಾಜ್ಯ ಭಾರವನ್ನು ಮಲ್ಪುಜೆರು ನಿಕುಲೆ ಸರ್ವಿಸ್ ಮಲ್ಪರು ರಾಜ್ಯಲ ನಿಕುಲೆ ಗಾದೆ ಉಂಡು ಬಾಬಾ ತೀರ್ಪೆರು ಯಾನ್ಲ ಸಹ ಮಗಧ ದೇಶಡು ಬರ್ಪೆ ಮಾಯೆಲ ಸಹ ಮಲ್ಲ ಮೊಸಳೆಯಾದುಂಡು ಏತೊಂಜಿ ಮಹಾರಥಿಲೆಕ್ಲೆನು ನುಂಗುದು ಬುಡ್ಪುಂಡು ಇದು ಮಾತಲ ಶತ್ರುವಾದುಂಡು ಎಂಚ ಸರ್ಪ ಕಪ್ಪೆಗೆ ಶತ್ರುವಾದುಪ್ಪುಂಡತೆ ನಿಕ್ಲೆ ತೆರಿದುಂಡು ಅವೇ ರೀತಿ ನಿಕ್ಲ ಶತ್ರು ಮಾಯೆಯಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಾತ್ರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕ್ಲೆಗ್ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸ್ವಯಂನ ಪಾಪೊರ್ದು ಮುಕ್ತಾದ ಮಲ್ಪನಂಚಿನ ಪುರುಷಾರ್ಥ ಮಲ್ಪೊಡು ದೇಹಾಭಿಮಾನೋಡು ಏಪಲ ಬರ್ರೆ ಬಲ್ಲಿ ಈ ಪರತು ಪ್ರಪಂಚದ ಹೂವೆ ವಸ್ತುನು ವಸ್ತುಡು ಮೋಹೊಂದಿಯರಬಲ್ಲಿ ರಡ್ಡು ಮಾಯ ರೂಪಿ ಜಿನ್ನರ್ದು ಪಾರಾಯರೆ ಬುದ್ಧಿನ ಆತ್ಮಿಕ ಸೇವೆಡು ಬಿಜಿಯಾದ ದಿವನಡಾಪುಂಡು ಬಾಬಾಗ ಪೂರ್ಣ ಸಹಯೋಗಿ ಆವಡಾಪುಂಡು ವರದಾನ ಸರ್ವ ಖಜಾನೆಡ್ನ ಸಮಯಡು ಉಪಯೋಗ ಮಲ್ತದು ನಿರಂತರ ಕುಶಿತ ಅನುಭವ ಮಲ್ಪನಂಚಿನ ಅದೃಷ್ಟಶಾಲಿ ಭವ ಬಾಪ್ತಾದನ ಮುಖಾಂತರ ಬ್ರಾಹ್ಮಣ ಜನ್ಮ ಆಯ್ನೊಡನೆ ಇಡೀ ದಿನಕ್ಕಾದು ಮಸ್ತ್ ಶ್ರೇಷ್ಠ ಕುಶಿತ ಖಜಾನೆ ಪ್ರಾಪ್ತಿ ಆಪುನ ಆಯ್ನಿರ್ದವರ ನಿಕ್ಲ್ನ ಪುದರ್ಡೆ ಮುಲ್ಪ ಇಡೆ ಮುಟ್ಟಗಲ ಮಸ್ತ್ ಭಕ್ತರು ಅಲ್ಪ ಕಾಳದ ಕುಶಿಟ್ ಬತ್ತ ಬುಡ್ಪೇರು ನಿಕ್ಲ್ನ ಜಡಚಿತ್ರವನ್ನು ತೂದು ಕುಶಿರ್ದು ನಾಟ್ಯ ಪಂಡ ಡ್ಯಾನ್ಸ್ ಮಲ್ಪೆರೆ ಸುರು ಮಲ್ಪೆರು ಈ ರೀತಿ ನಿಕ್ಲು ಮಾತೆರ್ಲ ಅದೃಷ್ಟಶಾಲಿ ಆದುಲ್ಲರು ಮಸ್ತ್ ಖಜಾನೆ ತಿಕ್ಕದು ನಾಂಡ ಕೇವಲ ಸಮಯಡ್ ಉಪಯೋಗ ಮಲ್ಪುಲೆ ಬೀಗದ ಕೈನ ಸದಾ ಎದುರುಡು ದೀವೊನ್ಲೆ ಅರ್ಥಾತ್ ಸದಾ ಸ್ಮೃತಿಟ್ ದೀವೊನ್ಲೆ ಬೊಕ್ಕ ಸ್ಮೃತಿನ ಸ್ವರೂಪಡು ಕನ್ಲೆ ಅಪಗ ನಿರಂತರ ಕುಶಿತ ಅನುಭವ ಅಂದುಪ್ಪುನು ಸ್ಲೋಗನ್ ಬಾಬನ ಶ್ರೇಷ್ಠ ಆಶದ ದೀಪನು ಪೊತ್ತವನಂಚಿನ ಕುಲೆ ಕುಲ ದೀಪ ಕಾದುಲ್ಲೆರು ಅವ್ಯಕ್ತ ಸೂಚನೆಲು ಆತ್ಮಿಕ ಸ್ಥಿತಿ ಪುಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ ಆತ್ಮಿಕ ಸ್ಥಿತಿ ಇತ್ತದು ಬಾಹರ್ಮುಖತೆನು ಬುಡಿಯರಡ ಪರಿಶ್ರಮದ ಮುಕ್ತಾದ ಬುಡ್ಪರು ಅಂಚನೆ ಅನುಭವದ ಸಾಗರಡು ಸಮಾವೇಶ ಅದು ಬುಡ್ಪರು ಒಂಜಿರಡ್ಡು ಅನುಭವತ್ತು ಮಸ್ತ್ ಅನುಭವಲುಂಡು ಒಂಜಿರಡ್ಡು ಅನುಭವ ಮಲ್ತದು ಅನುಭವದ ಸರೋವರಡು ನೀವರ್ಚಿ ಸಾಗರಣ ಜೋಕುಲು ಅನುಭವದ ಸಾಗರಡು ಸಮಾವೇಶ ಆದ ಬುಡ್ಲೆ. ಅಚ್ಚ, ಓಂ ಶಾಂತಿ.